ಎಂಗ್ ಮಲ್ಪೆ ಬೀಚ್ ಪೋಂದಿಲ್ಲ ಸದಿ ಬನ್ನಿ ಯಾನ್ ಪಕ್ಕ ರಡ್ಡ್ ಪಕ್ಕಿಲು ತಾನೆ ಗಂಬಾರ್ದಡ. ಹಾ, ಆನ ಅಲ್ಲಿ ಅರ್ಧ ಅಂಗಿ ಇವಾಗ ಇಡೀ ಅಂಗಿ ಇಜ್ಜಿ. ಅಂಚ ನನ್ನ ತುಲೆ ಪೋಂದಿಲ್ಲೇರು ಪಾನಾರ ಸಾಧ್ಯ ಇಜ್ಜಿ ಅಂಚಿನ ರೂಟ್. ಆ ರಡ್ಡ್ ಬಿಂಗ ಕೇಂಕನ್ ಕೇಂಕನ್ ಗೈಸ್ ಕೇಂಕನ್. ಈಗಿನ ಬೇತೆ ಉಂಡು. ಒಂಚಿ ತುಲೆ. ಅಲ್ಲ, ಮ್ಯಾಪ್ ಆಯ್ತು ನನ್ನದ. ಮಲ್ಪೆದವರ ಸೀನ್ ಬಾರ್ ಶೋಕುಂಡು. ಬೀಚ್ ಎಂಟ್ರ್ ಆತದೆ ತಾರೆ ದೊಡ್ಡ. ಚಿತ್ರ ಆರ್ಟ್ಸ್. ಸ್ವಲ್ಪ ರೈಟ್ ನೋಡ್ತಾ. ಪಿಂಕ್ ಗೈಸ್, ಎರಡು ಜನ ಬೈಕ್ ಬರ್ತಾರೆ ಗೈಸ್. ಆ ಪೋಯರ್ ಗೈಸ್. ದಡ್ಡ ಮರ ಗೈಸ್, ಜಾಗಿಜ್ಜಿ. ಎದುರುಡೆ ಗಾಡಿ ಬತ್ತ ನಾನು ಎಂಕಲ್ ವಾಲ ಬರಿಕೆ ಅಂತ ಅವಡು. ಅಪ್ಲೋಡ್ ಮಲ್ಪಿ ಬೇಗಡೆ, ಒಂದೇ ತಿಂಗಳ. ನಾಯಿಗೆ ಬೇಕು. ಅವು ಇತ್ತೆ ಎಡಿಟ್ ಆವೊಂದುಂಡಿ ಇಜ್ಜಿ. ಸವಿನೇ ಫೋನ್ ಮಾಡಿದೆ. ಹಾ. ಓಂ ಶಾಂತಿ. ಓಂ ಶಾಂತಿ. ರೈಟ್. ನಾಲ್ಕು ಜನ ಸೇರ್ತಾರೆ. ಅಟ್ಟೆ ಲಂಬುಸು ಕ್ಯಾಮರಾ ಕ್ಯಾಪ್ಚರ್ ಮಾಡ್ತಾರ ಬಂಗ ಉಂಟು. ಹೋಯ್. ಮಲ್ಪೆ ಬಂದರು, ಮಲ್ಪೆ ಬೀಚ್ ರೂಟ್ ಎಂಟ್ರ. ರೈಟಾ ಲೆಫ್ಟಾ? ರೈಟ್ ಆತ ನೆಕ್ಕಾತ. ಬೀಚಿಗೆ ಹೋಪಿನ ಬಂದಾಗ ಹೋಪಿನ ನಮಗೆ ಬೀಚ್ ಇದೆ ಈಗ. ಬಂದರು. ಇದು ಬೀಚಿಗೆ ಏನಾದ್ರು ನನಗೆ. ಇದು ಮೇರಂಡ. ಅವ್ರು ಪಾರ್ಕಿಂಗ್ 50 ರೂಪಾಯಿ ಕೊಡು. ಬಂದರು ಬೋಯ ಬಂದರ ಅಂಚತ ಹೋಯ್ತು ಬಂದರು. ಅಂಚೆ ಬೋಡು. ಹಾ, ಪೋಯ್ ತಿರ್ಗಾತು ಯೂ ಟರ್ನ್. ಇಲ್ಲಿ ಮೂಲೆ ಉಂಡ ನಿಜ ಬೈಕ್ ಮಾತ್ರ. ನಿಂಗ್ಲೆ ಬೀಚಿಗೆ ಅಂದಿತ್ತನ ಗಾಯ್ಸ್, ಬೀಚ್ ಬದಲಾದ ಬಂದರ್ಗ ಮೀನ್ ತ್ವರ ಪೋಯಿ ಇಂದಾಂಡ್ ಗಾಯ್ಸ್. ಗಾಯ್ಸ್, ಮೀನ್ ತ್ವರ ಪೋಯಿ ನಮ್ಮ. ಬಲೆ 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 ಬಲೆ. ವಾಹ್, ಮಾರ್ಲಿ. ನಾನೇ ಬಂಡಾರೆ. ಯಾರನ್ನ ತುಳು ಒಂದು ಪ್ರಸನ್ನ ಶೆಟ್ಟಿ ಬೈಲೂರು ಆರ್ನ ನಿರ್ದೇಶನದ ನಾಟಕ ಡುಲ್ಲೇರು. ರಾಘು ಮಾಸ್ಟರ್ ಹೆಡ್ ಕಾಮಿಡಿ ಆಕ್ಟಿಂಗ್ ಆರ್ನ. ಮಾತೆಲ್ಲ ನಾಟಕ ತೂಲೆ, ಸಪೋರ್ಟ್ ಮಲ್ಪ್ಲೆ. ಜನ. ಕೇಳಲೆ ಕೇಳಲೆ. ಅತ್ತ ಉಡುಪಿದ. ಸಾದಿ ಗೊತ್ತುಜ್ಜಿ ಎಂಗ್ಲ ಡ್ರೈವರ್ಗಳ. ಸಾದಿ ಗೊತ್ತುಜ್ಜಿ ಡ್ರೈವರ್ ತನಿ ಮಾರ್ರೆ. ಸಾರಿ, ಓನರ್ ಓನರಾಗ ಸಾದಿ ಗೊತ್ತುಜ್ಜಿ ಓನರ್. ಸ್ವಲ್ಪ ಸ್ವಲ್ಪ ರೈಟಾ ರೈಟಾ. ರೈಟ್ ಲೆಫ್ಟ್ ಅಂದ್ ಏನೊಂದಿಲ್ಲ, ರೈಟೇ ಬೈ. ಓನರ್ಗೆ ಸಾದಿ ಗೊತ್ತುಜ್ಜಿ ದಾದಾ ಅಲ್ಪನ. ಹಾ, ಮಂಡೆ ವೆಚ್ಚಮ ಹೈ ಸಂದೀಪ್ ಭಾಯ್, ಮಂಡೆ ವೆಚ್ಚಮ ಹೈ ಹೈ ಹೈ. ಯಾನ್ ಬೋರ್ಡ್ ಒಂದು ಕೇನು ಎಂಕುಲು ಮಾನಿ ಒಂದೇ ದೊಡ್ಡ ಬೈದಿ. ಅಲ್ಲ ತೂಲ ಮಂಗೆ ಅಲ್ಪುನದಲ್ಲಿ ಅಂದ್ ಏತ್ ಬೇಜಾರ. ಅಲ್ಲ, ಅವು ಗೇಟ್ ಗೇಟ್ ಅವು. ಸ್ವಾಮಿ, ಹಾ ಮುಗ್ಗಿಯ. ಯಾನ್ ಸ್ಟಿಕ್ಕೆ ಬತ್ತಾ ಇದ್ವಿ ಮರ ಕೈಟ್ ಪಾತೊಂದು ಬತ್ತೀನಿ. ಮೀನ್ ಜೊತೆ ಉಂಡಾ ಅಲ್ಪ ನಾಚಿಕೆ ಜನದ. ಪಾರ್ಕಿಂಗ್ ಮೂಲ. ಬಂದಾರು. ಪಾರ್ಕಿಂಗ್. ಬೀಚಿಗ ಧರ್ಮ ಇರುವ ಬೋಂಡ್. ಈ ಮೂಲ ಮೂಲಂದು ಮನೆ ಸುಗೇಸ ಏಪಲ ಒಂಜೆಲಕ್ಕೆ ಇಪ್ಪುಜಿ. ಸುಟ್ಟು ಕುಸಾಲ, ನೀರುಡು ಕುಸಾಲ. ಈ ಸಚಿನ್ ದಾ ಸ ಸ ಸಾವತ ಕುಸಾಲ ಅಲ್ಲ. ಅವಳು ಎಂತ ಬ್ರೋ? ಅವು ಮೀನು. Loading, ಹಾ. ಇದೆ ಉಂಟು. ಸ್ವಲ್ಪ ಖಾಲಿ ಅಲ್ಪ ಉಂಟಾನ ಎದುರು ಖಾಲಿಪ್ಪ ಅಂದ ಅಲ್ಲಿ ಉಂಬಿ. ಆಯ್ತು, ಪಿದವಳು ಕಾಡ್ದ ಪಿದವಳು ದೀಪ. ಉಂಟಾನ. ಕಾದು ಉಂಟು ಮೀನು ತುರ ಬಾಲ್ದಿ ಬಾಲ್ದಿ. ಶ್ಯೆ. ಬಾಲ್ದಿ ಅಂತ ನೋಡುವ ಎಲ್ಲಿ. ದೆತೊಂದೆ ಹೋಗುನ ಅದ. ಅದೇ ಉಂಟಲ್ಲ ಎದುರು ಬಿಡು. ಎದುರು ಉಂಟಲ್ಲ ಎದುರು. ಅಂಗಡಿ ಓಪನ್ ಆದ ತುಲೆ ಮೂಲಿತ್ತು ನೌಲಿತ್ತು ಅಂತ ಹೋಯ್ತು ಹೋಗ್ಯಾರ ಕಕ್ಕೆ ಕೊನವ ಇತ್ತ ಪೋಯ್ ಅಂಚು ಸಮುದ್ರದ ಬರಿ ಇತ್ತೆ ಅಂದ್ ಅವೇ ಪನ್ಯನ್ ಪೋಯಿ ಎಂಗ್ಲಿ ಮೀನು ಕೊನವರ ಇದ್ದ ದೆಪ್ಪು ನಂದೆ ಪ್ಲಾನ್ ಮೀನು ಜತ್ತುಂಡಲ್ಲ ಯಾನ್ ಬರ ಮಿತ್ತು ಅಂದ್ ಇತ್ತೆ ಹೆಂಗ್ ಯಾನ್ ಜತ್ತಂಡೆ ಸುಖೇಶ್ ಅಂಜಾಪಡಲ್ಲ ಏನಾದ್ರು ಉದ್ದಲ್ಲ ದೆರ್ತಿ ಮೀತು ಮಾಡಿರುವ ಬೋಲು ಎಂಚಿನೆ ಮದಿಮಾಲ್ ಉಂಟು ಮದಿಮಾಲ್ ಯಾರ ಫ್ರೆಂಡ್ ಅವ್ರಿಗೆ ದಿಕ್ಕಿಯರು ಸುಖೇಶ್ ಏರ್ನ ಹೋಯ್ತಿತ್ತೇರು ಸಂತೋಡಿಯ ಜತನ್ನಾಗಿ ನಿಗ್ಲತ್ತ ಸೆಕೆನಾ ಹಾಂ ರನ್ ಚಂಡಿ ಅದಾನ ಅವನು ಕೊಟ್ಟಿ ಅಂಜಲ್ ಒಂಜಿ ಸಲ ಸೀಸನ್ ಕೆ ಜಿಗಾ ಕೆಜಿ 1000 ಒಂದು. ಅಲ್ಲ ಐಕೆ ಬನ್ನಿ ಪೂಜೆಲ್ಲ ಫಸಲು ಅವ ಬಡ ಒಂಜಿ ಇಲ್ಲ ಪಾಲು ಹೊಡಿ ಕಾಂಡಾಯಿ ಕಾಂಡಾಯಿ ಡೀಲ್ ಮಾಡ್ತಾರಾ? ಕಾಂಡಾಯಿ ಡೀಲ್ ಮಾಡ್ತಾರ. ಪುಟ್ಟಿ ಹಂಗೆ 2000 2300 2300. ಲಾಸ್ಟ್ ಒಂಜಿ ಸಾವಿರ ಬೇಗತ್ತದ ಪೋಯಿ ಸಿಗಿಸಿ. ಫ್ರೆಶ್ ಇದೆ ಬೆಂಡೆ ಇಜ್ಜಲು. ಕ್ಲೀನ್ ಮಾಡ್ತಾರೆ ಉಲ್ಲಾರ ಕುಲೊಂದು ಮಾಡ್ತಾರೆ ಮಂಗಳೇ ಮೀನು ದೇತಂದ್ರೆ ಕ್ಲೀನ್ ಮಾಡ್ತಾರೆ ಮಂಡೆ ಹೆಚ್ಚೆ. ವೇಣು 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 ಅದಕ್ಕೆ ಬೆಳಿಗ್ಗೆ ಬೆಳಿಗ್ಗೆ ಫೋನ್ ಮಾಡಿದ್ರು ಸ್ವಲ್ಪ ಒಂದು ನಿಮಗೆ ಮೊನ್ನೆ ಕೊಟ್ಟಿದ್ದೀನಲ್ಲ. ಕಡ ಎಂತೆ ತೊನ್ನಿ ಸತ್ತೆ ಒಂಜಿ ಸಾವಿರ ಆಗಿದೆ ತೊನ್ನಿ. ಓ ಅಡೆ ಮೀನು ಕೊಡಿ. ಅದೇ ಬಿಟ್ಟು ಯಾರು ಯಾನ್? ಬಂಗುಡೆ ಎಂಕಟ ಪಾತಂಡ ರಂಡಿರ ಅಂಚೆ ಎಂಕಲ್ ಬಂಗುಡೆ ಕೊರ್ನಿ ಯಾರಡ ಇತ್ತೆ ಕೈಟ್ ಪಾತೊಂದಿರು ಮಂಡೆ ಹೆಚ್ಚೋಡು. ಮತ್ತೆ ಇಂಚಿತ ಬಾಗ್ಲಿಲ್ಲ ಹೊಟ್ಟೆ ಅದಿನೇ. ನೀಂದೆ ತಂದಾಂಡು ಎಂಚದು ಓಡುಗೆ ಮಿತ್ತದು ಓಡುಂದ. ನಾನು ತೊಟ್ಟೆ ಜೊತೆ ಸಂದೀಪಣ್ಣ ಮೀನ್ ತಂದು ವಿದಾಡಿ ಅಂಕಲ್. ಏಲಮ್ಮ, ಒಂದೊಂದು ಏಲಮ್ಮ. ಐಸ್ ಐಸ್ ಎಂಕ ಪನ ನಿಲ್ಲಿರಿ. ನಾನು ಮೀನ್ ಬರ್ತಾರೆ ಜಬಡ ಉದ್ದ ಇಪ್ಪುನ ಯಾನ ಆಯ್ನ ತುಲೆ ಉದ್ದ ಇಪ್ಪುನ ಆಯ್ನ ಯಾನ. ಸಂದೀಪಣ್ಣ, ಮೀನು ಎಂಜಿನ ಮೀನು? ಕಾಂಡ ಏತ್ ಕೊರಿಯಾರೆ? 1000 ರೂಪಾಯಿಗೆ ಇಲ್ಲ. ಈತ್ ಈತ್ ಮೀನು ಸಾಧಾರಣ 15 ಕಾಂಡ ಉಂಟು. 1000 ಮಲ್ಲ ಮಲ್ಲ ಉಂಡು. ಅಂಚನೆ ಇಂದ ಬಂಗುಡೆ ಉಂಟ. ಬಂಗುಡೆ ಪತ್ತೊಂಡ್ರ ಬಂಗಾಯಿನ ಬಂಗುಡೆ ಪತ್ತೊಂಡ್ರ 100 ರೂಪಾಯಿದ ಬಂಗುಡೆಗೆ ಪೊಕ್ಕಡೆ 250 ರೂಪಾಯಿ ಕೊಡ್ತಿ. ಎಲ್ಲ ಮಲ್ಪೆ ಬಲೆ ಮೀನ್ ತೊಂಡ್ರ. ಎಂಕುಲ್ ಬಾಯ್ದ ಎಂಕುಲ್ ದೇತಂಡ. ಪನಿ. ಎಂಕುಲ್ ಬಾಯ್ದ ಎಂಕುಲ್ ದೇತಂಡ ನಿಕುಲ್ಲ ಬಲೆ ಮಾತೆಲ್ಲ ಫ್ರೆಶ್ ಮೀನಿಗೆ ಮಲ್ಪೆ ಬಲೆ. ಬಂಗುಡೆ ಆಯ್ತಲ್ಲ ಪೂರ. ಈಗ ರೇಟ್ ಮಲ್ತು ಮಲ್ತು ಲಾಸ್ಟ್ ಕಾಂಡ ಇಲ್ಲ ಬಂಗುಡೆ ಎಲ್ಲ ದೇತೊಂಡು ಬಾಲ್ದಿಡು ಪಾಡೊಂಡ. ಮೀನು ಕೊಡ್ತಂಡ ಮಲ್ಪೆಗೆ ಬಲೆ. ದೊಂಬುಡು ಕರಂಚಿ. ಬಂದರು. ಫ್ರೆಶ್ ಫ್ರೆಶ್ ಮೀನು, fresh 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 ಮಲ್ಲ ಮಲ್ಲ ಮೀನು ತಿಕ್ಕು. ಕಾಂಡೆ ಬೇಗ ಬನ್ನಿ. ಕಾಂಡೆ ಬೇಗ ಬನ್ನಿ. ಆನೆ ಬೇಗ ಆತಂಡ ಮಸ್ತ್ ಫ್ರೆಶ್ ಮೀನು ತಿಕ್ಕೊಂಡು ಬಾರಿ ಕಮ್ಮಿ ರೇಟಿಗೆ ತಿಕ್ಕೊಂಡು ಮಾತೆಲ್ಲ ಬಲೆ ಜೈತುಲ್ಲ. ದಾಲೇಜಾ. ಮಲ್ಪೆ ಬರ್ತದೆ ನೀವು. ಜ್ಯೂಸಾ? ಜ್ಯೂಸ್ ಬರ್ರ ಆತ ಎಂಕಲ್ ಮಲ್ಪ ಬದುಲೆ ಅನ್ನೆ ಜ್ಯೂಸ್ ಕೊರೊಂದುಲ್ಲೇರು. ಒಂದು ಸರ್ಕಲ್ ಅಲ್ಪ ವರ್ಕ್. ಬೊಲ್ವಾಯ್ ಬೊಲ್ವಾಯ್. ಬಸ್ ನಮ್ಮ ತುಳುನಾಡು. ಯಾರ್ರಿ ಮೇರನಾ? ನಿಕ್ಲನ ನಮ್ಮ ತುಳುನಾಡು ಬರ್ತದೆ ಇಟ್ಲ ನಮ್ಮ ತುಳುನಾಡು. ಎಂಕಲ್ನ ದುಂಬು ಬೊಕ್ಕ ಅಕಲ್ ತುಳುನಾಡು ಬಾಸ್ ಬೊಕ್ಕ ಅಂತ ಎಂಕಲ್ನ ದುಂಬದೆ ಕಾರ್ ಇಗ್ಲಿತ್ತ ಕರೆಕ್ಟ್ ಆಫರ್. ಚಾನಲ್ ದ ಬುದಾರ್ ಲಂಚೇನೆ. ಸೋಕುಂಡ ಎಂಜೊಂಡಿ ಸೂಪರಾ ಸಂದೀಪ ನೆಂಜೇತನು ಆರು ಪರ್ದ ಆತಂದು ಎನ್ನ ಎನ್ನ ಸೋಕುಂಡು. ಭಾರತ ನಾಯಿ. ಟೆನ್ಷನ್ ಬರ್ತೀನಿ ಬೊಣ್ಣಲತ್ತ ಅಂಚ ಭಾರತ್ ಬುಧಾರದಿ. ಅಡಾ. ನಿನ್ನ ಅಭಿಪ್ರಾಯ? ಎನ್ನ ಅಭಿಪ್ರಾಯ ಬಾರಡ್ ಪರ್ದ ಸಾಯಿಲಿ. ಭಾರತನ ಅಭಿಪ್ರಾಯ ಹೇಳಿ. ಭಾರತನ ಅಭಿಪ್ರಾಯ. ಬಾರನ ಅಭಿಪ್ರಾಯ ಅದೇ. ಒಣ್ಣನ್ನು ಬುಧವಾರ ಲೆಕ್ಕು ಜಾನ್ ಜಪನ ಬುಧವಾರ ಲೆಕ್ಕು. ಬಾರ್ಗೆ ಅದೇ ಅಲ್ಲ, ಅವು ಅವು ಪಂಚವು. ಓಪಿ ನಾನ್ ಜಪಲತ್ತ. ಕೊಂಚ ಬೋಪಾಯಿ. ಲಂಚ್. ನಿಜ ಬಾರಡ. 90 90 ಬಾಡ್ಗಾನೆ. ಅಭ್ಯಾಸ. ಎಂಗ ಜ್ಯೂಸ್ ಮಾಡಿ ಚೂರು ಚೂರು ಜ್ಯೂಸ್ ನನ್ನ 90 ಬಾಡ್ಗ ಅಂದು ಅಭ್ಯಾಸ ಏರಂಗೆ ಎಂಕಿಚ್ಚಿ. ಓಕೆ ರೀ, ಎಂಕಲಾಗುತ್ತೆ. ಬೇರೆ ಯಾರು? ಎಂಕುಲು ಮುಟ್ಟಿದಪ್ಪ. ಎಂಕಲು ಮುಟ್ಟುಜ. ಎಂಕುಲು ಮುಟ್ಟಿದ. ಎಂಕಲು ಮುಟ್ಟುಜ. ಚೂರ್ಲ ಹುಟ್ಟಿದ್ದೀರಾ? ದೊಡ್ಡ ಮೈತೊಂಡು. ಮುಟ್ಟದೆ ಅಭ್ಯಾಸ. ದೊಡ್ಡ ಮೈತೊಂಡು ಮಾತ್ರ. ಅಂಚ ಭಟ್ರ ಅಲ್ಲಿ ಆಂದ್. ಪಕ್ಕ ನಮ್ಮ ಕಾಂಡಾಯಿ ಪ್ರೈಮ್ ಅಲ್ಪುಗಾವೆ. ಏದ್ಯವು ವಾಸನ. ವಾಸನ್ನ ಊರಿಗೆ ಬೋದು ಮೀನು ಮಾತ ಅತ್ತ ಏರಿಯಾ ಕಾಂಡಾಯಿ ಐಡಿಯಲ್. ಐಡಿಯಲ್. ಐಡಿಯಲ್ಗೆ ಮನ್ಮೋ ನಿಂಗ್ಲ ಐಸ್ ಕ್ರೀಮ್ ದೇತೊಂಡ ಅದು ಸುಕ್ ಸುಕ್ ಯಾವ ಸೆಲ್ಫಿ ಸೆಲ್ಫಿ. ಆರಂಚಿತಿ. ಸೆಲ್ಫಿ ಮಾರ್ರೆ ಮಗಳನ್ನ. ಏ ಬಾಯಿ ಬಾರ್ ಪೂಜೆ ಬಾಯಿ ಕೂಲಿ ಹಿಡಿದೆ. ಸರಿ ಆಯ್ತು ಬನ್ನಿ. ಫುಲ್ ಜಾಲಿ ಅದ ನಿಕಲ್ನ ಅಲ್ಲಂಬೆ. ಐಸ್ ಕ್ರೀಮ್ ಏ ಸುಕ್ಕೋ. ಅಣ್ಣ ಡ್ರೈವರ್ ಒಂಜಿ. ಡ್ರೈವರ್ನ ಐಸ್ ಕ್ರೀಮ್ ಮೂಲ್ ದೀತುಂಡು ಪಾಪ ಡ್ರೈವರ್ ಅತ್ತೆ ದನಿ ಅಲ್ಲ ಇತ್ತೆ ಎಂಕ್ಲೆಗ್ ಡ್ರೈವರ್ ಆರು ಕನ್ನದಲ್ಲಿ ಐಸ್ ಕ್ರೀಮ್ ಇಜ್ಜಿ ಬೇ ಬುಲಿ. ಐಸ್ ಕ್ರೀಮ್ ಇಜ್ಜತ. ಇದಕ್ಕೆಲ್ಲ ಅಲ್ಲಿ ದೀತನಾತ. ಬಾಯಿ ಬಾರ್ ಕೂಲಿ. ಹೌದಾನೆ. ಡ್ರೈವರ್ ನಮಸ್ತೆ ತುಲೆ. ಯಾ ಬಂಡೆ ಓಲ ಉಂತಾಗ ಅಂದ್ ಇಚ್ಚಿಗೆ ಯಾರು ಅಂಚೆನೆ ತಿನ್ಪೇರಿಗೆ, ಯಾರು ಅಂಚೆನೆ ತಿನ್ಪೇರಿಗೆ. ಇದು ಯಾರು ಬರೆದ ಕತ್ತೆಯು, ನಿನಗಾಗಿ ಬಂದ ವ್ಯಥೆಯು. ಪೆಟ್ರೋಲ್ ಒಂದು ಪಾಸ್ ಆಣದ. ಹಾ. ಐಟೆ ಮಾರನಿಗೆ ಬಾರಿ ಜಾಗ್ರತೆ. ವಾಟರ್ ಸರ್ ಪೇರಿಂದ ಈ ಬಂಗೋಡ್ಲ, ಈತ ಬಂಗೋಡ್ಲ ಐಸ್ ಕ್ರೀಮ್ ತಿನ್ನೋಡು ಮಾರ್ರೆ. ಡ್ರೈವಿಂಗ್. ಹೌದು, ರನ್ನಿಂಗ್ ತಿನ್ಪಿನ ಮಜಾನೇ ಬೇರೆ. ಮಜಾನೆ ಬೇತೆಗೆ ತುಲೆ. ಡ್ರೈವಿಂಗ್ ವಿತ್ ಐಸ್ ಕ್ರೀಮ್. ಹಾ. ಅಲ್ಲ ಮತ್ತೆ ಡ್ರೈವಿಂಗ್ ಜೊತೆ ಐಸ್ ಕ್ರೀಮ್.